ಪಿಲಿ ಪಂಡ ನಮ್ಮ ತುಳುನಾಡದಕ್ಲೆಗ್ ಕ್ರೇಜ್ ಜಾಸ್ತಿಯೇ ಉಂಡು ಅಂಡ ಪಿಲಿ ಪಂಜ ಪಂಡ ದಾದ ಇಪ್ಪು ಐತ ಸ್ಟೋರಿ ದಾದ ಇಪ್ಪು ಆ ಸಿನಿಮಾ ಎಂಚ ಇಪ್ಪು ಎಂಕ್ ಒಂಜಿ ಇಷ್ಟನು ಪೂರ ಕೆಲವೊಂಜಿ ಸಪೋರ್ಟ್ ಆಂಪ್ಲೇನ ಸೂಪರ್ ಆದನೆ ದಾದ ಇಷ್ಟ ಪಿಲ್ಲಿ ನ್ಯಾಚುರಲ್ ಆದ ಬೈದ ಸೂಪರ್ ಕಾಮಿಡಿ ಅಂತ ಅಮೇಜಿಂಗ್ ವೆರಿ ನೈಸ್ ಮೂವಿ ಸಮಥಿಂಗ್ ಡಿಫರೆಂಟ್ ಇನ್ ತುಳು ಈ ರೀತಿದ ಒಂಜಿ ಕಾನ್ಸೆಪ್ಟ್ ಮನ್ಪೊಡು ತುಳುಟ್ ಮಲ್ಪೊಡು ನಂಡ ಐಕ್ ಒಂಜಿ ಸ್ಪೆಷಲ್ ಆದ ಒಂಜಿ ಡೇರಿಂಗ್ ಬೋರ್ಡ್ ಒರಿಯನ ಬಾರಿ ಶೋಕದ ಆಕ್ಟಿಂಗ್ ಬಾರಿ ಎಫರ್ಟ್ ಪಾಡ್ದೇರು ಇನ್ನು ಒಟ್ಟು ಸೇರಿದು ಒಂಜಿ ತಾಟಿ ಕೊರ್ತಿಯರು ಅವು ಎಂಕ್ಲೆ ಗೇಲು ಪರವಡಿ ತಾಟಿ ಕೊರಿಯರು ಸ್ಕ್ರೀನ್ ತೂಪುನೇರ್ ಜಾಸ್ತಿ ಎನ್ನ ಕಣ್ಣು ಪೂರ ಆಡಿಯನ್ಸ್ ದ ರಿಯಾಕ್ಷನ್ ದ ಮಿತ್ತಿತ್ತೇನೆ ಇನ್ಫ್ಯಾಕ್ಟ್ ಬಿಕಾಸ್ ಆಕ್ಚುಲಿ ಇಂಕಲ್ ಮಂತಿದ್ದೀನಿ ಮೂವಿ ಅಕ್ಲೇಕ್ ಬೋಡದು ಸೊ ಅಕ್ಲ ರಿಯಾಕ್ಷನ್ ಡೇ ಹ್ಯಾಪಿ ಈ ಪಿಲಿತ ಒಂಜಿ ವರ್ಕ್ ಇಂಡಸ್ಟ್ರಿ ಫಸ್ಟ್ ಟೈಮ್ ಅಲ್ದಿನಿ ನಮ್ಮ ಟೀಮ್ ಅಂಚ ನಮ್ಮ ಪ್ರೊಡ್ಯೂಸರ್ ಎಲ್ಲ ಡೈರೆಕ್ಟರ್ ಎಲ್ಲ ಹ್ಯಾಟ್ಸ್ ಆಫ್ ಇದು ಸೀರಿಯಸ್ ಕ್ಯಾರೆಕ್ಟರ್ ಕೊರಡ ನಾರ್ಗಳ ಒಂಜಿ ಉಲಾಯಿ ಗೊತ್ತು ಬೋಡ ಆಮೆ ಮನ್ಪೆ ಮಾರ ಸೊ ನಮ್ಮದು ಕೊಡ್ತೇರಿ ಐಕ್ಯಾನ್ ಏಪಲ್ಲಾರಿಗೆ ಆಬಾರಿ ಅದುಲ್ಲ 17 ತಾರೀಕು ಬಲ್ಲೆ ತೂಲೆ ಸಪೋರ್ಟ್ ಮಲ್ಪೊಲೆ. It is a pure content oriented cinema, so please do come and watch in last number. ಅಷ್ಟಮಿಗೂ ಮಾರ್ನೆಮಿಗೆ ಬರ್ಪಿನ ಪಿಲಿಕ್ ಮಾತ್ರ ಆತು ಡಿಸೆಂಬರ್ ಬರ್ಪಿನ ಪಿಲಿ ಪಂಜಗ್ಲ ಸಪೋರ್ಟ್ ಮಲ್ಪ್ಲೆ ಮಾತಿರಿಗ್ಲ ನಮಸ್ಕಾರ. ನಮ್ಮ ತುಳು ಸಿನಿಮಾ ರಂಗಡ್ ಒಂಜಿ ಹೊಸ ಟ್ರೈ ಅಂಡ್ ಹೊಸ ಎಫರ್ಟ್ ದಟ್ ಇಸ್ ಪಿಲಿ ಪಂಜ ಸಿನಿಮಾ. ಪಿಲಿ ಪಂಡ ನಮ್ಮ ತುಳುನಾಡದಕ್ಲೆಗ್ ಕ್ರೇಜ್ ಜಾಸ್ತಿಯೇ ಉಂಡು ಅಂಡ್ ಪಿಲಿ ಪಂಜ ಪಂಡ ದಾದ ಇಪ್ಪು ಐತ ಸ್ಟೋರಿ ದಾದ ಇಪ್ಪು ಆ ಸಿನಿಮಾ ಎಂಚ ಇಪ್ಪು ಬೇತೆ ರೀತಿದ ಪ್ರಯತ್ನ ಅಂದು ಪನೊಂದುಲ್ಲೆರು ಬಟ್ ಆ ಸಿನಿಮಾಡು ದಾದ ಪೂರ ಉಪ್ಪುಂಡು ಒಂದೇನು ತೂವೋಡು ಪಣ್ಣಾಗ ನಮ್ಮ ಆ ಸಿನಿಮಾನೇ ತೂವೋಡು ಇನಿ ಪ್ರೀಮಿಯರ್ ಶೋಗು ಬೈದ ಪುತ್ತೂರುಡುಲ್ಲ ಸೊ ಜನಕ್ಲಿನ ಅಭಿಪ್ರಾಯ ತೆರೆಯೋನ್ಗ ಜನಕಲ್ಲಿ ಎಂಚ ರಿವ್ಯೂಸ್ ಕೊರ್ಪೇರು ಏತ್ ರೇಟಿಂಗ್ ಕೊರ್ಪೇರು ಅಂದು ತೂವೊಂದು ಬರ್ಕ ಎಡ್ಡೆ ಮಾಂತೇರ್ನಲ್ಲ ಆಕ್ಟ್ ಶೋಕ ಆತಂದೆ ಶೋಕರು ದುವಾಡು ಪುತ್ತೂಡು ಮಾತ ಸಿಕ್ಕಿಟ್ಲ ಈ ಪಿಕ್ಚರ್ ಎಡ್ಡೆ ಆಯ್ತು ಶೋಕ ಆಯ್ತು ಸೂಪರ್ ಆದನೆ ಪೂರ ಜನದ ಆಕ್ಟಿಂಗ್ ಬಾರಿ ಶೋಕ ಮಸ್ತ್ ಖುಷಿ ಅನ್ಸದು ಪೊಡಿ ಅಂಡೆ ನಾಲೆಜ್ ಪೊಡಿಗೆ ಸೂಪರ್ ಆದನೆ ಕಾಮಿಡಿ ಸೂಪರ್ ಆತು ಪಿಲ್ಲಿ ಸೂಪರ್ ಆದನೆ ಕ್ಲೈಮ್ಯಾಕ್ಸ್ ಊರೆಡ್ಡೆ ಆತನೆ ಸೂಪರ್ ಇತ್ತು ಸೂಪರ್ ಲಕ್ಷ್ಮಿ ಪೆತ್ತ ಪೂರ ಇಷ್ಟ ಸೂಪರ್ ಆದ ಲೈಕ್ ಆದ ನ್ಯಾಚುರಲ್ ಆದ ಬೈದ ಸೂಪರ್ ಮೂವಿ ಚೆನ್ನಾಗಿತ್ತು ಸ್ಕ್ರೀನ್ ಪ್ಲೇ ಎಲ್ಲ ಒಳ್ಳೆ ಇತ್ತು ಚೆನ್ನಾಗಿತ್ತು ಬಾರ್ಷೋದ ಫಿಲ್ಮ್ ಬ್ಯೂಟಿಫುಲ್ ತೋಡೈನ ಸಿನಿಮಾ ಶಾರ್ ಇದು ಯರೆ ಹೇಗಿತ್ತು ತುಯಿನನ ಸೂಪರ್ ಸೂಪರ್ ನೋಡಪ್ಪ ದೇವ್ರ ಎಡ್ಡೆ ಮಲ್ಪಾಡು ಇಂಚನೆ ಮೂಡು ಒಂದು ಬಾಡು ಅಲ್ಲಿ ಹೊಡಿದ್ವಿ ಎಡ್ಡೆ ಸಾಂಗ್ಸ್ ಆದ ಶೋಕ ಆಲ್ ದಿ ಬೆಸ್ಟ್ ಸೂಪರ್ ವಿತ್ ಸೂಪರ್ ಆಗಿದೆ ಶೋಕ ಅದನ್ನು ಕೊರ್ಲ ಅದನ್ನು ಇಷ್ಟ ಆದ ಮುಗಿಡೆ ಹಾಸ್ಯ ಒಂಚೂರು ಇಷ್ಟ ಎಡ್ಡೆ ಕಲಾವಿದರು ಒಳ್ಳೆಯರು ಎಡ್ಡೆ ಅದನ್ನು ಎಡ್ಡೆ ಶೋಕ ಸತ್ಯ ಏಪಲ ಗೆಂದು ನೊಂದು ನಿದರ್ಶನ ಮೂವಿ ಪಂಡ ಮೂವಿ ಸೂಪರ್ ಕಾಮಿಡಿ ಅಂತ ಅಮೇಜಿಂಗ್ ಸಸ್ಪೆನ್ಸ್ ಮಸ್ತ್ ಇತ್ತಲ್ಲ ಮಸ್ತೇನ ಚಿಕ್ಕಪ್ಪನೆಲ್ಲ ಆಕ್ಟ್ ಮಾಡಿದ್ದಾನೆ ರಮೇಶ್ ರೈ ಕುಕ್ಕೊಳ್ಳಿ ಆರ್ನಾಡ್ ಬೊಕ ಎಲ್ಲಿ ಎಂಕ್ಲ ಫ್ಯೂಚರ್ ಅಲ್ಲಿ ಭವಿತ ಆನಾಡ್ ಸೂಪರ್ ಇದ್ದಾನೆ ಆಲ್ ಸಕ್ಸಸ್ ಥ್ಯಾಂಕ್ ಯು ವೆರಿ ನೈಸ್ ಮೂವಿ ಸಮಥಿಂಗ್ ಡಿಫರೆಂಟ್ ಇನ್ ತುಳು ಮ್ಯೂಸಿಕ್ tremendous and acting is also good. Everyone had very good acting. ನಮಸ್ತೆ ಬಾರಿ ಶೋಕದ ಒಂಜಿ ಫಿಲಮ್ ತುಳುಟ್ ಒಂಜಿ ಫಸ್ಟ್ ಟೈಮ್ ಈ ರೀತಿದ ಒಂಜಿ ಪಿಲಿತ್ ಒಂಜಿ ಕಾನ್ಸೆಪ್ಟ್ ಇದು ಬತ್ತಿನ ಫಿಲಮ್ ಮಸ್ತ್ ಶೋಕ ಆತನೆ. ಫಸ್ಟ್ ಆಫ್ ಆಲ್ ಡೈರೆಕ್ಟರ್ಗೆ ಹ್ಯಾಟ್ಸ್ ಆಫ್ ಬಂದ ಬಂದ್ರೆ ಈ ರೀತಿದ ಒಂಜಿ ಕಾನ್ಸೆಪ್ಟ್ ಮನ್ಪೊಡು ತುಳುಟ್ ಮಲ್ಪೊಡು ನಂಡ ಐಕ್ ಒಂಜಿ ಸ್ಪೆಷಲ್ ಆದ ಒಂಜಿ ಡೇರಿಂಗ್ ಬೋರ್ಡ್ ಅವು ಮಲ್ದೇರಿ ಮಾತೆರ್ನಲ್ಲ ಆಕ್ಟಿಂಗ್ ನಮ್ಮ ರಮೇಶ್ ರೈ ಕುಕ್ಕಲ್ಲಿ ಬಾರಿ ಶೋಕದ ಕ್ಯಾರೆಕ್ಟರ್ ಮಾತೆರ್ಲ ಮಲ್ದಿನಕ್ಲ ಕ್ಯಾರೆಕ್ಟರ್ ತುಳುನಾಡದ ಜನಕ್ಲಿ ಮಾತೆರ್ಲ ಈ ಸಿನಿಮಾನ ಥಿಯೇಟರ್ ಬರ್ತದ ತೂಪು ನಂಚಿನ ಸಿನಿಮಾ ಬೊಕ್ಕ ಮ್ಯೂಸಿಕ್ ಆದಿಪ್ಪಡು ಕ್ಯಾಮರಾ ವರ್ಕ್ ಓವರಾಲ್ ಅಸ್ತ್ ಮಸ್ತ್ ಶೋಕದ ಎಡ್ಡೆ ಒಂಜಿ ತುಳುನಾಡದ ಬದಲಾವಣೆ ಕೊನತ ನಂಚಿನ ಒಂಜಿ ಮೂವಿ ಪಂಡ ಅವು ಪಿಲಿ ಪಂಜ. ಥ್ಯಾಂಕ್ ಯು. ಓಕೆ ಓಕೆ ಸೂಪರ್ ಮೂವಿದ ಬಗ್ಗೆ ಪಾತ್ರೆ ವಿಭಿನ್ನವಾದ ಬತ್ತಿತ್ತು ನಂಚಿನ ಒಂಜಿ ತುಳುತ್ತ ಮೂವಿ ಈ ರೀತಿ ಡಾಯಿ ಕನಪೆಂದು ಗೊತ್ತಿ ಜನರು ದಾಯಿ ಪಂಡ ಎಂಕ್ಲ
ಲಡ್ಡು ಜಂತಲ್ಲ ಬಾರಿ ಫ್ರೆಂಡ್ ಭರತ್ ಶೆಟ್ಟಿ ಎಂಕ್ಲ ಒಂಜಿ ಬ್ಯಾಂಗ್ಳೂರ್ ಒಟ್ಟಿಗೆ ಇತ್ತಿನಾಗ್ಲ ಬಾರಿ ಶೋಕದ ಒಂಜಿ ಮೂವಿ ಕೊಡ್ತೆ ಒಂದು ನಿಜವಾದ ఆయన ಫಸ್ಟ್ ಅಟೆಂಪ್ಟ್ ಒಂದು ಸೂಪರ್ ಸಕ್ಸಸ್ ಆಗುತ್ತೆ ಅಂತ ಎಂಕ್ಲ ಬಾರಿ ಫ್ರೆಂಡ್ಲಿ ಆದ್ರೆ ಮಾತೇರ್ನಲ್ಲ ಆಕ್ಟಿಂಗ್ ಕುಕ್ಕೋಲಿನ ಅವಡ ಬೊಕ್ಕ ಮಂದರ್ ಅಗ್ಲು ಪೂರ ಎಂಕ್ಲ ಫ್ರೆಂಡ್ಸ್ನಾಗ್ಲಿ ಮಂಜೂರ್ಲ ಗೊತ್ತಿತ್ತನಾರಿ ಬೊಕ್ಕ ಆರೊಂಜಿ ಎಕ್ಸ್ಟ್ರಾ ನಾ ಪುದಾರ್ ಎಂಕ್ಲ ಗೊತ್ತಿದ್ದು ಬಾರಿ ಶೋಕದ ಆಕ್ಟಿಂಗ್ ಆರು ಇನ್ ಬಿಟ್ವೀನ್ ಆರು ಮಂದೋಯ್ತೀರು ಆ ಕಲಿಬರ್ಪು ನಂಚಿನ ಸೀನ್ ಪೂರ ಮಂತನಾರು ಬಾರಿ ಪೋರ್ಲದ ಆಕ್ಟಿಂಗ್ ಆರ್ನ ಒರಿಯನ ಬಾರಿ ಶೋಕದ ಆಕ್ಟಿಂಗ್ ಪೂರ ಅಂದೆಕ್ಕೊಂಜಿ ಒರಿಯಾಗ ನಿರ್ದೇಶನಕ್ಕೆ ಮಾತಿರ್ಲ ಬೋಡಿತ್ತು ನಂಚಿನ ಕಲಾವಿದರಲ್ಲಿ ಪೂರ ಒಟ್ಟಿಗೆ ಕೂಡ್ಸದ ಮಂತ್ರ ನಂಚಿನ ಮೂವಿ ಸೂಪರ್ ಬಾರಿ ಖುಷಿ ಆಯ್ತು ಥ್ಯಾಂಕ್ ಯು ಎಡ್ಡೆ ಆಯ್ತು ಮೂವಿ ಭರತ್ ಶೆಟ್ಟಿ ನನ್ನ ಫ್ರೆಂಡ್ ತುಂಬ ಒಟ್ಟಿಗೆ ರೂಮ್ಮೇಟ್ಸ್ ಕೂಡ ಆದಿತ್ತೆ ಎಡ್ಡೆ ಆಯ್ತು ಆ್ಯಕ್ಟಿಂಗ್ 90 ಕೊರಲಿ 95 ಕೊರಲಿ ಎಡ್ಡೆ ಆ್ಯಕ್ಟಿಂಗ್ ಮಾತೆಲ್ಲ ಆ್ಯಕ್ಟಿಂಗ್ ಮಾತ್ರ ಎಡ್ಡೆ ಅದು ಸೂಪರ್ ಮೂವಿ ತೂವಲ್ಲಿ ಭರತ್ ಥ್ಯಾಂಕ್ ಯು ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ತುಳುಟು ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಉಂಡು ಬೊಕ್ಕ ಒಂಜಿ ಫ್ಯಾಮಿಲಿ ತೂಪಿನಂಚಿನ ಒಂಜಿ ತುಳು ಫಿಲ್ಮು ಮಾತೆಲ್ಲ ಪುತ್ತೂರು ಒಂಜಿ ಬತ್ತ ತೂಪಿನ ಒಂಜಿ ಅವಕಾಶ ಪುತ್ತೂರು ರಿಲೀಸ್ ಆಯ್ನ ಒಂಜಿ ಭಾರಿ ಖುಷಿ ನಾನು ತುಂಬ ಇಂಚಿನ ಫಿಲ್ಮ್ ಬರ್ಪುನ್ ಎಂಗ್ಲೇ ಪಂಪಿಜ ಅಡ ಎಡ್ಡೆ ಬೆಸ್ಟ್ ಮೂವಿ ಒಂಜಿ ಫ್ಯಾಮಿಲಿ ತೂಪಿನಂಚಿನ ಒಂಜಿ ಫ್ಯಾಮಿಲಿ ಕಾಮಿಡಿ ತೂಪಿನಂಚಿನಲ್ಲ ಪ್ರತಿ ಒಂಜಿನ ಮಿಕ್ಸಿಂಗ್ ಅದುಂಟು ಖುಷಿ ಬರ್ತದ ಪೂರ ಬೈದ ಮಾತೆಲ್ಲ ಬೈದ ಮಾತೆಲ್ಲ ಫ್ಯಾಮಿಲಿ ಬೈದ ಆ್ಯಕ್ಚುಲಿ ತುಳು ಫಿಲ್ಮ್ ಒಂದು ಪನ್ನಂಡ ಕಾಮಿಡಿ ಓರಿಯೆಂಟೆಡ್ ಆದಿಪ್ಪನ ಫಿಲ್ಮ್ ಜಾಸ್ತಿ ಬರೋದಿತ್ತು ಅಂಡ ಒಂಜಿ ಹೊಸ ರಿಸ್ಕ್ ತೆತ್ತೊಂದು ಒಂಜಿ ಸಸ್ಪೆನ್ಸ್ ಮೂವಿನ ಒಂಜಿ ಮಂತದೇರು ಆಯ್ತು ಒಟ್ಟಿಗೆ ಗ್ರಾಫಿಕ್ಸ್ ಪೂರ ಬಾರಿ ಸೋಕ ಆತುಂಡು ಆ್ಯಕ್ಚುಲಿ ಭರತ್ ಶೆಟ್ಟಿ ಎನ್ನ ಕ್ಲಾಸ್ಮೇಟ್ ಅರೆಗೋಸ್ಕರ ಬತ್ತೆ ಆ್ಯಂಡ್ ಒಂಜಿ ಎಡ್ಡೆ ಮೂವಿಗೆ ಬತ್ತೆ ಪನ್ಪುನ ಒಂಜಿ ಖುಷಿ ಸೊ ಫ್ಯಾಮಿಲಿ ಸಮೇತವಾದ ಬರ್ತದ ಆಯ್ತು ಒಟ್ಟಿಗೆ ನನಾತ್ ಜನಕ್ಲೆಗೆ ಈ ಫಿಲ್ಮ್ ತೂವೋಡೊಂದು ಪನ್ಪುನ ಒಂಜಿ ಎಡ್ಡೆ ಮೂವಿ ಎಡ್ಡೆ ಎಫರ್ಟ್ ಪಾಡ್ದೇರು ನಮ್ಮ ಲೋಕಲ್ ಕಲಾವಿದರು ನಕ್ಲ ಸುಮಾರು ಉಳ್ಳೇರು ಅಂಚಾದ ಪುತ್ತೂರ್ದಾಗ್ಲಿ ಇಂಕ್ಲ ಜಾಸ್ತಿ ಒಂಜಿ ಪ್ರಚಾರ ಆಗ್ಲ ಇಂಕ್ಲ ಸಹಕಾರ ಕೊರ್ಪ ಅಂಡ ಅಕ್ಲ ಎಫರ್ಟ್ಗೋಸ್ಕರ ಇಂಕ್ಲ ಒಂದೊಂದತ್ತು ಒಂಜಿ ಬಾರಿ ಎಡ್ಡೆ ಎಫರ್ಟ್ ಪಾಡ್ದೇರು ಅಂಚಾದು ಫುಲ್ ಟೀಮ್ ಮಗ್ಲ ಒಂಜಿ ಆಲ್ ದ ಬೆಸ್ಟ್ ಪನ್ನೊಂದು ಈ ಫಿಲ್ಮ್ 100 ದಿನ ನಡಪಡಂದು ಪಂದು ಮಾಲಿಂಗೇಶ್ವರಲ್ಲ ಕೇನು ಥ್ಯಾಂಕ್ ಯು ಎಸ್ ನಮ್ಮ ತುಳು ಚಿತ್ರರಂಗಡು ಒಂಜಿ ಹೊಸ ಟ್ರೈ ಹೊಸ ಎಫರ್ಟ್ ಬಟ್ ಮಲ್ಲ ಪಿಲಿಕುಲು ಒಟ್ಟು ಸೇರಿದಿತ್ತೆ ಒಟ್ಟಿಗೆ ಉಳ್ಳೇರು ಸೊ ಅಕ್ಲೆಡಕ್ಕೆ ಏನಿಗ ಅಕ್ಲೆನ ಸಿನಿಮಾನು ಥಿಯೇಟರ್ ತೂದು ಅಕ್ಲೆಗೆ ಏತು ಖುಷಿ ಆನಂದ್ ಭರತ್ ಸರ್ ಹಲೋ ಸುಮಾರು ಸರ್ತಿ ತೋದಿಪ್ಪರು ಈ ಸಿನಿಮಾನು ಬಟ್ ಥಿಯೇಟರ್ ತೂಪುನ ಎಕ್ಸ್ಪೀರಿಯನ್ಸ್ ಆಯ್ತೊಟ್ಟಿಗೂ ಇನ್ನ ಡಿರೆಕ್ಷನ್ ಸೈಡ್ಗದು ಇದೆ ಇನ್ನ ಆಕ್ಟಿಂಗ್ ದ ಬಗ್ಗೆ ಪಾತೆರಡು ವಂಡರ್ಫುಲ್ ಆಕ್ಟಿಂಗ್ ಸರ್ ಸೊ ಇತ್ತೆ ಇರ್ನ ಸಿನಿಮಾನು ಇರ್ ಥಿಯೇಟರ್ ತೂನಗೆ ಏತು ಖುಷಿ ಥಿಯೇಟರ್ ಜನಕ್ಕಲು ನಟಿಗಳು ತೂಪುಂಡು ಒಂಜಿ ಖುಷಿ ಬೇತೆ ಅಕ್ಲೆ ಇಂಚಿನ ಒಂಜಿ ರಿಯಾಕ್ಷನ್ ಕೊರೊಂದುಲ್ಲೇರು ಇಂಕ್ಲೆ ಇನಿ ಬಾರಿ ಒಂಜಿ ಬಾರಿ ಖುಷಿ ಇತ್ತ ದಿನ ಪಂಡ ಫಸ್ಟ್ ಡೇ ಫಸ್ಟ್ ಪ್ರೀಮಿಯರ್ ಶೋ ಪುತ್ತೂರು ಮಹಾಲಿಂಗೇಶ್ವರನ ಸನ್ನಿಧಿದ ನಮ್ಮ ಬರ ಸಿನಿಮಾ ನಮ್ಮ ಅಂತಂದಲ್ಲ ಮಾತೆಲ್ಲ ರಿಯಾಕ್ಷನ್ ಭಾರಿ ಖುಷಿಯಾನ ಮಾತೆಲ್ಲ ಬಾರಿ ಒಂಜಿ ಹಗ್ಗು ಅಂತದ್ದು ಬಾರಿ ಎಡ್ಡೆ ಒಂದು ಐತ ಬಿತ್ತು ಭಾಗ್ಯ ಎಂಗ್ಲೆ ಬೇತದ ಆದಬೋಡು ಅಲ್ಲಿ ಸೊ ಮೇನ್ ನಮ್ಮ ಪಿಲಿ ಪಂಜ ಸಿನಿಮಾದ ಟೈಟಲ್ಡ್ ಪಿಲಿ ಹೀರೋ ಅಂಡ ರಿಯಲ್ ಹೀರೋ ನಮ್ಮ ರಮೇಶ್ ಸರ್ ಅದನ್ನ ಆಕ್ಟಿಂಗ್ ಈಚ್ ಸೆಕೆಂಡ್ ನಮ್ಮನ್ನ ರೋಮಾಂಚನ ಬಂತಾರೆ ತಾವು ಮೂಮೆಂಟ್ ಕೊಡ್ತಾರೆ ಸರ್ ಕಂಗ್ರ್ಯಾಚುಲೇಷನ್ಸ್ ಇರುಕಾಡು ಅಂಡ್ ನಮ್ಮ ಈ ಒಂದು ಸಿನಿಮಾ ಈ ರೀತಿನ ಇರ್ದಾತ್ರ ಒಂಜಿ ಪಿಲಿ ಇತ್ತಿನ ಖುಷಿ ನಮಗ್ ಸೊ ಎಂಚಾಂಡ್ ಸರ್ ಇನ್ನ ಸಿನಿಮಾ ತೋದು ಭಾರಿ ಖುಷಿ ಅನ್ನೋದು ದಯವಂಡ 1.5 ವರ್ಷದ ಫಲ ಎಂಗ್ಲಿನ ಒಂಜಿ ತಪಸ್ಸು ಆ 1.5 ವರ್ಷದ ತಪಸ್ಸಿಗೆ ಇನಿ ಎಂಗ್ಲಿಗೆ ಇಂಬುದಿಗೆ ದಯವಂಡ ಮುಲ್ಪ ಸೇರ್ನ ಫುಲ್ ಹೌಸ್ಫುಲ್ ಆಡಿಯನ್ಸ್ ಅಗ್ಲ ಕೊರ್ನ ರಿಯಾಕ್ಷನ್ ಎಂಗ್ಲ ಮಲ್ತಿನ ಬಂಗೋಗು ಎಂಗ್ಲ ಮಲ್ತಿನ ಪ್ರಯತ್ನಗೂ ಒಂಜಿ ಫಲ ತಿಕ್ಕಲೆಕ್ಕಂಡು ನಿಜವಾದ ಒಂಜಿ ಸಾರ್ಥಕ ಬದುಕು ಉದಾಹರಣೆಗೆ ದಾದ ಪನ್ಪಂಡ ಪುತ್ತೂರು ತಿಕ್ಕುನ ಒಂಜಿ ರಿವ್ಯೂ ಉಂಡತ್ತೆ ಸಿನಿಮಾಗೂ ಅವು ಅದ್ಭುತ ಅದು ಪುತ್ತೂರದ ಆಡಿಯನ್ಸ್ ಅಗ್ಲೇ ಖುಷಿ ಆಯ್ತಿಂದ ಖಂಡಿತ ರಿವ್ಯೂ ಕೊರ್ಪಿಜರು ಇನ್ನು ಒಟ್ಟು ಸೇರಿದು ಒಂಜಿ ತಾಟಿ ಕೊರ್ತಿಯರು ಅವು ಎಂಕ್ಲೆ ಗೇಲು ಪರವಾಗಿ ತಾಟಿ ಕೊರಿಯರು ಅವು ಎಂಕ್ಲೆ ಒಂಜಿ ಗೇಲು ದಯಪಂಡ ಈ ಸಿನಿಮಾದ ಇನಿ ಎಂಚಿನ ಎಂಕ್ಲ ತೋಜುವನ ಎಂಕ್ಲೆಂಚಿನ ಮಲ್ದನ ಪೂರ ಕಾರಣ ನಿರ್ಮಾಪಕರು ಇತ್ತಿನಿರ್ದಾರ ಎಂಕ್ಲ ಕಲಾವಿದರುಲ್ಲ ಅಂಚದು ಯಾನ ಈತ್ ಕೆಮ್ಮಿ ದಯಪಂಡ ಇನಿತ್ತ ಸಕ್ಸಸ್ ಆದನ ಎಂಕ್ಲೆ ಸಿನಿಮಾ ದಯಪಂಡ ಎಲ್ಲಂಜಿ ಡಿಸೆಂಬರ್ 16 ಬುಕ್ಕ ಇಡೀ ತುಳುನಾಡು ಒರ್ಮೆ ಬಿಡುಗಡೆ ಆವೊಂದುಂಟು ಮಾತೆಲ್ಲ ಬತ್ತ ಥಿಯೇಟರ್ ಸುರುತ ವಾರನೇ ಸಿನಿಮಾ ತೂಲೆ ದಯಪಂಡ ಸುರುತ ವಾರ ನಿಖಿಲ್ ಬತ್ತ ತುಯರ್ನಂಡ ಎಂಗ್ಲೆ ಒಂಜಾತ ಸ್ಕ್ರೀನ್ ದಿಕ್ಕುಂಟು ಸಿನಿಮಾ ಒಂಜಾತ ಯಶಸ್ವಿ ಆಪುಂಡು ಐಕೆ ಈ ಮುಖಾಂತರ ವಾಯಿನದ ಮುಖಾಂತರ ಏನು ಕೇಳೋದಿಲ್ಲ ದಯಮಲ್ತದ್ದು ಸುರುತ ವಾರನೇ ಸಿನಿಮಾ ತೂಲೆ ಈ ಎಂಗ್ಲದಲ್ಲ ಎಂಕ್ಲಿನ ಸಿನಿಮಾನ ಎಂಗ್ಲ ಪುಗಾರ್ದ ಪಂಪನೆ ಮುಲ್ಪ ಆಡಿಯನ್ಸ್ ಬತ್ತನಗ್ಲೆ ಎಂಗ್ಲೆ ಒಂದು ಎಡ್ಡೆ ಪ್ರತಿಕ್ರಿಯೆ ಕೊರಿಯರು ಅಂಚದು ದಯಮಲ್ತದ ಸಿನಿಮಾ ಗೆಂದಲೆ ಇನಿ ಒಂಜಿ ಎಡ್ಡೆ ಗೆಂದದಂಡು ಅಂದ್ರೆ ನನಾತ್ ಮಲ್ಲ ಶಕ್ತಿ ಉಪ್ಪುನಿ ತುಳುನಾಡದ ಸರ್ವಧರ್ಮದ ಕಲಾಭಿಮಾನಿಗಳು ಎಂಗ್ಲ ಕೇಳೋಣ ಐತಿ ಸಿನಿಮಾ ತೂಲೆ ಗೆಂದಲೆ ಆತೆ
ಥ್ಯಾಂಕ್ ಯು. ಸಿನಿಮಾಗ ಕಾಸ್ ಪಾಡಿನ ಮಾತ್ರ ಆತು ಒಂಜಿ ಮಾಸ್ ಫೀಲ್ ಕೊಡ್ತಾರ ಸಿನಿಮಾಡ್ ಅವೆನ್ನ ಸಿನಿಮಾಗ್ ಬರ್ತದ ನಿಕಲು ತೂವೋಡು ಸರ್ ಎಂಚಾಂಡ್ ಇರ್ನ ಸಿನಿಮಾ ಮಸ್ತ್ ಖುಷಿ ಆಪುಂಡು. ಒಂಜರೆ ವರ್ಷದ ರಮೇಶ್ ಅಣ್ಣ ಪನ್ನಿನಕನೆ ಒಂಜರೆ ವರ್ಷದ ತಪಸ್ಸೆ ಅವು ಆ್ಯಕ್ಚುಲಿ. ಇನಿ ಇಂಕಲಿಗ ಅವು ಎಂಕಲ್ ಥಿಯೇಟರ್ ತೂಪಿನೀರ್ ಸ್ಕ್ರೀನ್ ತೂಪಿನೀರ್ ಜಾಸ್ತಿ ಎನ್ನ ಕಣ್ಣು ಪೂರ ಆಡಿಯನ್ಸ್ ದ ರಿಯಾಕ್ಷನ್ ದ ಮಿತ್ತಿತ್ತೇನೆ ಇನ್ಫ್ಯಾಕ್ಟ್ ಬಿಕಾಸ್ ಆ್ಯಕ್ಚುಲಿ ಎಂಕಲ್ ಮಂತಿದ್ದೀನಿ ಒಂದು ಮೂವಿ ಅಕ್ಲೇಕ್ ಬೋಡದು. ಸೊ ಅಕ್ಲನ ರಿಯಾಕ್ಷನ್ ಡೇ ಹ್ಯಾಪಿ ಇನಫ್, ರಿಯಲಿ ಹ್ಯಾಪಿ. ಮಸ್ತ್ ಖುಷಿ ಆವೊಂದುಂಡು. ಐ ಆಮ್ ರಿಯಲಿ ಪ್ರೌಡ್ ಆಫ್ ಮೈ ಎಂಟೈರ್ ಟೀಮ್. ಐ ಆಮ್ ರಿಯಲಿ ಹ್ಯಾಪಿ ಆ್ಯಂಡ್ ರಿಯಲಿ ಪ್ರೌಡ್. ಹೋಪ್ಫುಲಿ ಕುಡ್ಲಾಡ್ಲೆಲ್ಲ ಪ್ರೀಮಿಯರ್ ಶೋಸ್ ಬರೋದಿಲ್ಲ. ಟಚ್ ವುಡ್ ಜನಕ್ಲಿಗೆ ಇಷ್ಟ ಆവുಂದು ಎನ್ನೊಂದಿಲ್ಲ. ಕುಡ್ಲಾದ ಜನಕ್ಲಿಗೆ ಪುತ್ತೂರದ ಜನಕ್ಲಿಗೆ ಎಂಚಲ್ಲ ಇಷ್ಟ ಅನ್ಸು ಕುಡ್ಲಾದಕ್ಕೆಲ್ಲ ಇಷ್ಟ ಆവുಂದೇನು. ಸೊ ಲೆಟ್ ಸಿ ವೇರ್ ಪೀಪಲ್ ಒಲ್ಪ ಎಂಚ ನಮ್ಮ ಕುಡ್ಲಾದ ಜನಕ್ಕೆ ಇಂಕ್ಲ ಒಡೆಮುಟ ಕೊನಪೇರೆಂದು ತೂಕ. ಎಸ್ ಅಷ್ಟಮಿಗೂ ಮಾರ್ನೆಮಿಗೂ ಬರ್ಪಿನ ಪಿಲಿಕ್ ಮಾತ್ರ ಆತು ಡಿಸೆಂಬರ್ ಬರ್ಪಿನ ಪಿಲಿ ಪಂಜಗ್ಲ ಸಪೋರ್ಟ್ ಮಾಲ್ಪ್ಲೆ ಆಲ್ ದಿ ಬೆಸ್ಟ್ ಕಂಪ್ಲೀಟ್ ಟೀಮ್. ಸೊ ಮಾತೆರ್ಲ ಪಂತಿನಿ ನಮ್ಮ ರಿವ್ಯೂಸ್ ಕೊನ್ನಾಗ ಮ್ಯೂಸಿಕ್ ಏಟ್ ಸೊ ಆ ಕ್ರೆಡಿಟ್ ಸರ್ ಕೊರಡು. ಅಂಡ್ ಆರ್ ಯು ಹ್ಯಾಪಿ ಸರ್? Yes, definitely. Obviously, as a music director, ದಾದ ಬೋರ್ಡ್ ಬರ್ಲಿ. See, ಒಂಜಿ ಅಪ್ರಿಸಿಯೇಷನ್ ಜನಕ್ಲು ಕೊರನಾಗ ಆಬ್ವಿಯಸ್ಲಿ ಎಂಕ್ಲೆ ವೈಬ್ ಉಪ್ಪುಂಡು ಇಡೀ ಸಿನಿಮಾ ನಮ್ಮ ಮಸ್ತ್ ಸಲ ತೂದುಪ್ಪುವ ಆಣ ಆಕ್ಚುಲ್ ವೈಬ್ ತಿಕ್ಕುನಿ ವಾಚಿಂಗ್ ವಿತ್ ಪಣ ಜನಗಳೊಟ್ಟಿಗೆ ತೂನ ಆ ವೈಬ್ ತಿಕ್ಕುನಿ. ಸೊ ಡೆಫಿನೆಟ್ಲಿ ದ ಇಡೀ ಟೀಮ್ ಇಸ್ ವೆರಿ ಹ್ಯಾಪಿ. ಸೊ ಜನಕ್ಲಡೆ ಈತೆಗೆ ನಿಕ್ಲು ಏತ್ ಮಲ್ಲ ಮಟ್ಟದ ಬತ್ತದ ಎಂಕ್ಲಿಗೆ ಸಪೋರ್ಟ್ ಕೊರ್ಪಾರ ಆತ್ ಮಲ್ಲ ಮಟ್ಟದ ಯಶಸ್ಸು ಇಡೀ ತಂಡಕ್ಕೆ ತಿಕ್ಕೊಂಡು. ಸೊ ದಿಸ್ ವಾಸ್ ಅ ಪ್ಯೂರ್ ಟೀಮ್ ವರ್ಕ್. ಸೊ ಇಡೀ ತಂಡಕ್ಕೆ ನಿಕ್ಲನ ಆಶೀರ್ವಾದ ನಿಕ್ಲನ ಸಪೋರ್ಟು ಫಸ್ಟ್ ವಾರಡೆ ಬತ್ತದ ನಿಕ್ಲು ಗೋರಡು ಈ ಜನ ಡೆಫಿನೆಟ್ಲಿ ಮಿಸ್ ಮಲ್ಪೋಚಿ ಬಿಕಾಸ್ I will tell it is a pure content oriented cinema. So please do come and watch in the last number. ಸಿನಿಮಾ ಪನ್ನಾಗ ನಮ್ಮ ಮ್ಯೂಸಿಕ್ ನೇತುಪ ಕ್ಲೈಮ್ಯಾಕ್ಸ್ ನೇತುಪ ಆ ಕ್ಲೈಮ್ಯಾಕ್ಸ್ ನಮಕ್ ಬಾರಿ ಮುಟ್ಟಡು ಫೀಲ್ ಆವಡು ಪನ್ನಾಗ ಆಯ್ತಾ ಪಿರಾಡ್ ಕ್ಯಾಮರಾ ದಕ್ಲೆನೆ ಇಪ್ಪನು ಮಸ್ತ್ ಖುಷಿ ಆವೊಂದುಂಡು ಎಡ್ಡೆ ರೆಸ್ಪಾನ್ಸ್ ಬರೋದುಂಡು ಬೊಕ್ಕ ಯಾನ್ ಭರತನೊಟ್ಟಿಗೆ ಫಸ್ಟ್ ವರ್ಕ್ ಮಂದೊಂದುಲ್ಲೆ ಮಸ್ತ್ ಫ್ರೀಡಮ್ ಕೊಡ್ತೀರಿ ಅಂಚೆ ವರ್ಕ್ ಮಾಡ್ತಾರೆ ಅಂಚೆನ ಎಂಕ್ಲ ಪ್ರೊಡ್ಯೂಸರ್ ಎಂಕ್ಲೆ ದಾದ ಬೋರ್ಡು ಕೇನ ಪೂರ ಕೊಡ್ತೀರಿ ಅಂಚೆ ಎಂಕ್ ಸಪೋರ್ಟ್ ರಮೇಶ್ ಅನ್ನೆ ಫಸ್ಟ್ ಅವು ಕೊಡ್ತೀರಿ ಮಲ್ಲ ನಮ್ಮ ಗಟ್ಟಿದ ಪ್ರೊಡ್ಯೂಸರ್ ನಮ್ಮ ಬೊಕ್ಕ ರಮೇಶ್ ಅನ್ನೆ ಸ್ಪೆಷಲ್ ಥ್ಯಾಂಕ್ಸ್. ಬೊಕ್ಕ ಮ್ಯೂಸಿಕ್ ಕೊರ್ನ ನಮ್ಮ ಲಾಯ್ ಬೊಕ್ಕ ಎಂಕ್ಲ ಮಾತ ಓವರ್ ಆಲ್ ಟೀಮ್ ಎಡ್ಡೆ ಖುಷಿ ಅನ್ನಕ್ನೊಟ್ಟಿಗೆ ವರ್ಕ್ ಮಾಡ್ದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಸಿನಿಮಾ ಮಸ್ತ್ ಎಡ್ಡೆ ಬೈದಿನ ಮಾತೆಲ್ಲ ತೂದು ಸಪೋರ್ಟ್ ಮಾಡ್ತೀನಿ ಥ್ಯಾಂಕ್ ಯು. ಅಂಜೋನಕ್ಲೆಗ್ ಒಂಜಿ ಕ್ಲೈಮ್ಯಾಕ್ಸ್ ಅವೇ ಟ್ರೀಟ್ ಇಂದ ಅಂಡ ಪೊಂಜೋನಕ್ಲೆ ಕಾಮಿಡಿ ಲೇತಂಡು ಬಟ್ ಈ ಆನಲ್ ಬರ್ಪೆರತ್ತ ಅಕ್ಲಿಗೆ ಒಂಚೂರು ಕಣ್ಣು ತಂಪು ಮಲ್ತೀನಿ ನಮ್ಮ ಹೀರೋಯಿನ್ ಮೇಡಮ್. ಸೊ ಇತ್ತ ಇಪ್ಪುನ ಲುಕ್ಗ್ಲ ಸಿನಿಮಾ ಇಪ್ಪುನ ಲುಕ್ಗ್ಲ ಕಂಪ್ಲೀಟ್ ಡಿಫರೆಂಟ್ ಉಂಡು. ಸೊ ಆರ್ಪ ನೋಡು ಇತ್ತೆ ಆ ಮೂವಿದ ಎಕ್ಸ್ಪೀರಿಯನ್ಸ್. ಹಾಯ್, How are you? I am too good. ಸಿನಿಮಾ ತೋದು ಒಂಚೂರು ಅಂಚಿಂಚೆ ಆತೆ ಬಟ್ ಇರೇ ಎಂಚಾಂಡ್ Finally, years the hard work inni antuye bari kushi andenki idi movie. The climax scene was amazing. Ee Pilita onji work industry first time aldini namma team ancha nam producer la director egla hats off. ಅಂಚನೆ ಎನ್ನ ಲುಕ್ ಮಸ್ತ್ ಡಿಫ್ರೆಂಟ್ ಉಂಡು ಎಂಕ್ಲ ಗೊತ್ತುಂಡು ಯಾನ ತೂದು ಚೂರು ಶಾಕ್ ಹೊಡಿತೆ ಬಟ್ ಮಲ್ಲೆಜ್ಜಿ ನಮ್ಮ ತೂಕ ಇಂಚನೆಲ್ಲ ಬಂದು ಸಪೋರ್ಟ್ ಕೊರೋದಿಪ್ಲೆ. ಥ್ಯಾಂಕ್ ಯು. ತೂವರ ಧೈರ್ಯ ಮಾಡು. ಎಸ್ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ನಮ್ಮ ರಕ್ಷಣ್ ಸರ್ಗೆ ಅನ್ನ ಟ್ಯಾಲೆಂಟ್ಗೆ ತಕ್ಕ ರೋಲ್ ತೆಗೆದ ಕರೆಕ್ಟ್. ಫಸ್ಟ್ ನಮಗೂ ಖುಷಿ ಆತೀನಿ ನಮ್ಮ ರಕ್ಷಣ್ ಮಾಡೋರಿಗೂ ಅದನ್ನ ಟ್ಯಾಲೆಂಟ್ ತಕ್ಕ ರೋಲ್ ಕೊಡ್ತಾರೆ ನಮ್ಮ ತುಳು ಇಂಡಸ್ಟ್ರಿ ಮೇ ಬಿ ಒಂದು ಅದನ್ನ ಬೆಸ್ಟ್ ರೋಲ್ ಆದಿಪ್ಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಇರೇಗ. ಸೊ ಇರ್ನ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ರಕ್ಷಣ್ ಮಾಡು ಸರ್ ಎನ್ಚಾಂಡ್ ಸಿನಿಮಾಡು ಇರ್ನ ಆಕ್ಟಿಂಗ್ ತೂದು ಇರ್ನ ಸ್ಕ್ರೀನ್ ಅಡಿ ಇರ್ನ ಪರ್ಫಾರ್ಮೆನ್ಸ್ ಹಿಂಗೆ ಮಸ್ತ್ ಖುಷಿ ಅಂದೆ ಪಂಡ ಹಿಂಗೆ ಎಲ್ಲಿರ್ದು ಇಂಚೆಲ್ಲ ಒಂದು ಡ್ರೀಮ್ ಇತ್ತು ಪಂಡ ಮಲ್ಲ ಸ್ಕ್ರೀನ್ ಬರೋಡು ಒಂದು ಬಟ್ ಹೆಂಗೆ ಮಲ್ಲ ಸ್ಕ್ರೀನ್ ನಾನು ತೂಪಿನಿರ್ದೆ ಎನ್ನ ಪುದರ್ ಬರ್ತನ ಹೆಂಗೆ ಕೊಂಚ ಖುಷಿ ಗೊತ್ತಾಂಡಿ ಬಟ್ ಅವು ಹೆಂಗೆ ತೂಯಿನ ಹೆಂಗೆ ನಿಜವಾದ್ಲ ಮಸ್ತ್ ಏನೇ ನನೇ ತೋಂತ ಎಂಚ ಬಂತಂದ ದಾದ ಮಸ್ತ್ ಖುಷಿ ಅನ್ನ ಸುಮಾರು ವರ್ಷದ ಕನ್ನ ಅವು ಸ್ಕ್ರೀನ್ ಬಂದ ಮಸ್ತ್ ಖುಷಿ ಆಪುಡು. ಐಕ್ ಬಾರಿ ಪೊರ್ಲ ಅವಕಾಶ ಕೊರ್ನಾರು ರಮೇಶ್ ಸರ್ ಈ ಸಿನಿಮಾ ಹೆಂಗ್ ಆರ್ಲ ಭರತನ್ನೇನು ನಿರ್ದೇಶಕರು ಪ್ರತಿಕ್ರಿಯು ಪೂಜಾರಿ. ಸೊ ಸ್ಪೆಷಲಿ ಈ ಸಿನಿಮಾದ ದಾದ ಕ್ರೆಡಿಟ್ ಪೋಂಡಲ್ಲ ಅಕ್ಲೆ ಮೂಜನಗ ಪೋಪುಂಡು ನನ್ನ ದುಂಬಗ ದಾದ ಎರಡು ಆಕ್ಟರ್ ಪಂಡಿರ್ನಲ್ಲ ನಮ್ಮ ರಮೇಶ್ ಸರ್ಗೆ ಪೋಪುಂಡು ಮಸ್ತ್ ಖುಷಿ ಉಂಡು. ಏನ ನಂಬುದು ಕೊಂಚ ಎಡ್ಡ ರೋಲ್ ಕೊಡ್ತೇವೆ ಭರತನ್ನೇ ಆರ್ನ ಧೈರ್ಯಕ್ಕೆ ಮೆಚ್ಚೋಡು ನಿಜವಲ್ಲ ಪಂಡ ದೇವ ನೆಕ್ ದುಂಬಿಯಾನು ಪೂರ ಇಂಚ ಕಾಮಿಡಿ ಫನ್ ಆದಿ ತೋಜೊಂದಿತ್ತಿನ ಬಟ್ ಇದು ಸೀರಿಯಸ್ ಕ್ಯಾರೆಕ್ಟರ್ ಕೊರಡನ ಆರ್ಗಳ ಒಂಜಿ ಉಲಾಯಿ ಗೊತ್ತು ಪೋಡ ಆಮೆ ಮನ್ಪೆ ಮಾರ ಸೊ ನಂಬುದು ಕೊಡ್ತೇರಿ ಐಕ್ಯಾನ ಏಪಲ್ಲಾರಿಗೆ ಆಬಾರಿ ಅದುಲ್ಲ ಕ್ಯಾರೆಕ್ಟರ್ ಮಲ್ಪರ ಬಂಗಾಂಡೆ
ಆಕ್ಚುಲಿ ಪನ್ನೆ ಸಿನಿಮಾ ಕೆಲವು ತೂದಿತ್ತೆ, ಕೆಲವು ಸಿನಿಮಾ ರಂಗ ಮತ್ತೆ ತೂದಿತ್ತೆ, ತೂದು ಗೊತ್ತಿತ್ತು ಐಡಿಯಾ ಇತ್ತು ಕ್ಯಾರೆಕ್ಟರ್ ಎಂಚ ಮನ್ಪೊಲಿಂದು ಟ್ರೈ ಮಂತೆ. ಬಟ್ ನಾನು ನಿಕ್ಲಿ ಪನೋಡವು ಎಂಚ ನಿಕ್ಲಿ ಕನೆಕ್ಟ್ ಆತನ ರೀಚ್ ಆತನ ಅಂತ ಈರ್ ಪನೋಡವು ನಾನು ಯಾನೆ ಪನೋಡೆ ಎಡ್ಡಾತ ಸೊ ಕೊರಿಯೋಗ್ರಫಿ ಎಂಕಲ್ ಸಾಂಗ್ಸ್ ಅಂತೂ ಎಂಜಾಯ್ ಮಲ್ತಂದಿತ್ತ ಈ ರೀತಿ ಎಂಜಾಯ್ ಮಲ್ತಾರೆ ಕೊರಿಯೋಗ್ರಫಿನ್ ಸ್ಕ್ರೀನ್ ಮಸ್ತ್ ಎಂಜಾಯ್ ಮಾಡ್ತ ಬಟ್ ಹಿಂಗೆ ಕೊರಿಯೋಗ್ರಫಿ ಇಲ್ಲ ಶೋಕ ಅದನ್ನ ಹಿಡಿಬೇಕು ಹಿಂಗೆ ಭಾರಿ ಖುಷಿ ಏನು ಮಾಡಿ ಎಲ್ಲಿ ರೋಲ್ ಆಡಲ್ಲ ಯಾನು ಎನ್ನದಿ ಜನ ಆತು ಶೋಕ್ ಬಾಯ್ತಾನಂದ್ರೆ ರಮೇಶ್ ಸರ್ ಒಂದು ಭಾರಿ ಶೋಕದ ರೋಲ್ ಕೊಡ್ತಾರೆ ಜ್ಯೋತಿಷನ ಮಸ್ತ್ ಶೋಕ್ ಬಾಯ್ತಾನೆ ಅವ್ರು ರೋಲ್ ಬೊಕ್ಕ ಫಿಲ್ಮ್ ಎಂಟೈರ್ ಫಿಲ್ಮ್ ಭಾರಿ ಶೋಕ್ ಬಾಯ್ತಾರೆ. ಕೊರಿಯೋಗ್ರಾಫ್ ಅಂತೂ ರಮೇಶ್ ಸರ್ ಅವಡ ತನ್ನ ಭರತ್ ಸರ್ ಅವಡು ಪ್ರತೀಕ್ ಸರ್ ಅವಡು ಹಿಂಗೆ ಎತ್ತದ ಒಂದು ಕೊರಿಯೋಗ್ರಾಫ್ ಮಾಡ್ತಾರೆ ಅವಕಾಶ ಕೊಡ್ತಾರೆ ಇರಗೆಂಚಾಡು ಕೊರಿಯೋಗ್ರಫಿ ಮಸ್ತ್ ಇಷ್ಟ ಅಂಡ್ ಆಯ್ತ ನಡುಟಿರ್ನ ರೋಲ್ ಉಂಡತೆ ಅವು ಏಪ ಬಂದಾಗೆಲ್ಲ ಒಂಚೂರು ಕ್ಯೂರಿಯಾಸಿಟಿ ಇತ್ತಂಡ್ ಅಂಡ್ ಅವೆನ್ ಜನಕಲ್ ತೂಡು ಸ್ಕ್ರೀನ್ ಕರೆ ಪೂರೆಲ್ಲ ಬದ್ದು ತೂಡು 16 ತಾರೀಕು ಪಿಕ್ಚರ್ ಇಲ್ಲ ಸಾಪಡು ಪೂರೆಲ್ಲ ಬದ್ದು ತುಲೆ ಸಪೋರ್ಟ್ ಮಾಡ್ಬಿಲ್ಲ ಒಂದೊಂಜಿ ಡಿಫ್ರೆಂಟ್ ಉಂಟು ಪಿಕ್ಚರ್ ಇರೆಗಳ ಗೊತ್ತಾಂಡು ತುಲೆ ಒಂಜಿ CG ವರ್ಕ್ ಅವಡು ಫಸ್ಟ್ ಟೈಮ್ ಆಪಿನಿ ತುಳು ಇಂಡಸ್ಟ್ರಿಡ್ ಆಯ್ತ ನಡುಟು ಎಂಜಿನ ಪಂಡು ಒಂಜಿ ಚೂರ್ಲ ಬೋರ್ ಆಪಚ್ಚಿ ಪಿಕ್ಚರ್ ಯಾನ್ ಟೆಕ್ನಿಕಲ್ ಶೋ ಬರ್ಪೆ ಅನ್ನೋದಿತ್ತೆ ಅಪ್ಪ ಮಕ್ಕಳೆಲ್ಲ ಎತ್ತೊಂದು ಬೋತಿದ್ದೀರಿ ಈಗ ತೂದು ಒಂದು ಖಂಡಿತ ಗೆಂದು ನಮಗೆ ಒಂಜಿ ಯಾನ್ ಇತ್ತಿನ ಅಂಚ ಪನ್ಪಿನ ಪ್ರಮೋಷನ್ ಮಲ್ಪನೇಟ್ ದಾಳ ಮಂಡೆ ಬೆಚ್ಚಿ ಈ ಪಿಕ್ಚರ್ 100% ಬತ್ತು ಜನಕ್ಕೆ ಇದು ಅಲ್ಲಿ ತಿಗಲೆ ಬಡದು ಪನ್ಪೆಂಗುಲು ದಾಯ ಪಂಡ ಸೂಪರ್ ಆತನು ಪ್ರತಿಯೊಂದು ಆರ್ಟಿಸ್ಟ್ ಐಟಮ್ ಆಲ್ತಿದ್ದೀರಿ ಪಂಡ ನೀಕು ಮೈನ್ ಕಾರಣ ಎಂಜಿನ ಪಂಡ ಕ್ಯಾಮರಾ ವರ್ಕ್ ಬಕ್ಕ ಬ್ಯಾಕಪ್ ಮ್ಯೂಸಿಕ್ ಅವೊಂಜಿ ಎಡ್ಡ ಬೋತುಂಡು ಪಿಕ್ಚರ್ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಲಕ್ಕದೋಜುಂಡು ಅಂಜನ ಸಂಭಾಷಣೆ ಅವಾರ್ಡ್ ಅದನ್ನ ಪ್ರತಿಯೊಂದು ರಮೇಶ್ ರೈ ಸರ್ ಅಂತೂ ಸೂಪರ್ ಮಲ್ದ ಯಾರೇ ಎಲ್ಲ ಲೆಕ್ಕೋಡು ಈತ್ ಮುಟ್ಟಾರನ ಕ್ಯಾರೆಕ್ಟರ್ ಸೂಪರ್ ಮೂವಿ ಆಕ್ಟಿಂಗ್ ಮಾಡಿ ನಂದು ಏನೋ ಅಂದ ಮಸ್ತ್ ಮಲ್ದಿರ ಅದು ಆ ಎಡೈಟ ಮಲ್ದಿದೆ ನಾಡಾರಿ ಇದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಒಂಜಿ ಮಸ್ತ್ ಸೈಲೆಂಟ್ ಅದು ಆರ್ನ ಒಂಜಿ ಕ್ಯೂರಿಯಾಸಿಟಿ ಇತ್ತು ನಾರ್ದು ಅದು ಆರು ವಿಲನ ಅತ್ತು ಹೀರೋನ ಎಂಚಿನ ಆಗ್ಬಿಟ್ಟು ಕೂಡ ಪಿಲಿ ಲಾಸ್ಟ್ ಪಂಡ್ರೇಜ್ ಪಿಕ್ಚರ್ ಪೂರ ಪನ್ಪುಜ ಅದಾದಂದೆ ಖಂಡಿತ ಬಂದು ತೂಲೆ 16 ತಾರೀಕು ಬಲ್ಲೆ ತೂಲೆ ಸಪೋರ್ಟ್ ಮಾಡ್ಬೋಲೆ ಥ್ಯಾಂಕ್ ಯು ಎಂಚಾಂಡ್ ಈರ ಸಿನಿಮಾದ ಆಕ್ಟ್ ಮಲ್ತಿನ ತೂದು ಇರಿಗೆ ಎಂಚಾಂಡ್ ಎಂಕ ಮಸ್ತ್ ಖುಷಿ ಅಂಡ್ ಫಸ್ಟ್ ಆಫ್ ಆಲ್ ರಮೇಶ್ ಅಜ್ಜ ಭರತ್ ಅಂಕಲ್ ಬೊಕ ಪ್ರತೀಕ್ ಅಂಕಲ್ ಎಂಕ್ ಚಾನ್ಸ್ ಕೊರ್ನ ಎಂಕ್ ಮಸ್ತ್ ಥ್ಯಾಂಕ್ ಯು ಅನ್ಪೆ ಬೊಕ್ಕ ಎಂಕ್ ಒಂಜಿ ಇಷ್ಟನು ಪೂರ ಕೆಲವೊಂಜಿ ಸಪೋರ್ಟ್ ಅಂಪಲೇನ ಖುಷಿ ಆಂಡ್ ಏರನ್ ಮತ್ತಲ್ಲೇ ತಂಬೈದರು ಸಿನಿಮಾ ತೂವರೆ ನನ್ನ ಪಪ್ಪ ಬೊಕ ಅಮ್ಮ ರಿಲೀಸಿಂಗ್ ಅಪ್ಪರ ಬರ್ಬೇಕು. ಓಕೆ ನನ್ನ ಫ್ರೆಂಡ್ಸ್ ಮಾತೆಲ್ಲ ತುಂಬಲ್ಲೇ ಸಿನಿಮಾ ಮಾತೆಲ್ಲ ತೂವಡು ಸ್ಕೂಲ್ ಟು ಪೂರ ಬಂತೆ ನನ್ನ ಸ್ಟೋರಿ ಪನೋಡ್ಚಿ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಖುಷಿ ಅಂಡ್ ಇಂದು ಪಿಲಿ ಪಂಜ ಪನ್ಪಿನ ನಮ್ಮನೆ ಬಾಲೆ ನಂಗೆ ಖುಷಿ ಅವು ಅಂಡ್ ಈ ಪುತ್ತೂರ ಜನತೆ ತೂದು ಅಕ್ಲ ರಿಯಾಕ್ಷನ್ ತೂದು ಮಸ್ತ್ ಖುಷಿ ಅಂಡ್ ಇಂದು ಇಂದೇ ಫಿಲ್ಮು ನನ್ನ ಕುಟ್ಲಾಟ್ಲ ಜನಕ್ಲ ರಿಸೀವ್ ಮಲ್ಪೇರು ಬಂದು ಧೈರ್ಯ ಬರ್ತೇನೆ ಎಂಕ್ಲಿಗೆ ಅಂಚಾದ್ರೆ ಮಾತೆಲ್ಲ ಡಿಸೆಂಬರ್ 16 ಬತ್ತದು ತೂಲೆ ಸಪೋರ್ಟ್ ಮಾಡ್ತಾರೆ ಎಂಚಾತನ ಸಂಭಾಷಣೆ ಚಿತ್ರಕಥೆ ಸಪೋರ್ಟ್ ಮಾಡ್ಲಿ ಮಾತೆಲ್ಲ ಸಪೋರ್ಟ್ ಓಕೆ. ಪಿಲಿ ಪಂಡ ನಮ್ಮ ತುಳುನಾಡದಕ್ಲೆಗ್ ಕ್ರೇಜ್ ಜಾಸ್ತಿಯೇ ಉಂಡು ಅಂಡ್ ಪಿಲಿ ಪಂಜ ಪಂಡ ದಾದ ಇಪ್ಪು ಐತ ಸ್ಟೋರಿ ದಾದ ಇಪ್ಪು ಆ ಸಿನಿಮಾ ಎಂಚ ಇಪ್ಪು ಎಂಕ್ ಒಂಜಿ ಇಷ್ಟನು ಪೂರ ಕೆಲವೊಂಜಿ ಸಪೋರ್ಟ್ ಅಂಪಲೇನ ಸೂಪರ್ ಆದನೆ ನ್ಯಾಚುರಲ್ ಆದ ಬೈ ಕಾಮಿಡಿ ಅಂತೂ ಅಮೇಸಿಂಗ್ ವೆರಿ ನೈಸ್ ಮೂವಿ ಸಮಥಿಂಗ್ ಡಿಫ್ರೆಂಟ್ ಇನ್ ತುಳು ಈ ರೀತಿದ ಒಂದು ಕಾನ್ಸೆಪ್ಟ್ ಮನ್ಬೋಡು ತುಳುಟ್ ಮಲ್ಬೋಡು ನಾನು ಐಕ್ ಒಂಜಿ ಸ್ಪೆಷಲ್ ಆದ ಒಂಜಿ ಡೇರಿಂಗ್ ಬೋರ್ಡ್ ತೋರಿಯಣ ಭಾರಿ ಶೋಕದ ಆಕ್ಟಿಂಗ್ ಬಾರಿ ಎಫರ್ಟ್ ಪಾಡ್ದೇರು ಇನ್ನು ಒಟ್ಟು ಸೇರಿದು ಒಂಜಿ ತಾಟಿ ಕೊರ್ತಿಯರು ಅವು ಎಂಕ್ಲೆ ಗೇಲು ಪನೋಟಿ ತಾಟಿ ಕೊರಿಯರು ಸ್ಕ್ರೀನ್ ತೂಪುನೇರು ಜಾಸ್ತಿ ಎನ್ನ ಕಣ್ಣು ಪೂರ ಆಡಿಯನ್ಸ್ ದ ರಿಯಾಕ್ಷನ್ ದ ಮಿತ್ತಿತ್ತೇನೆ ಇನ್ಫ್ಯಾಕ್ಟ್ ಬಿಕಾಸ್ ಆಕ್ಚುಲಿ ಇಂಕಲ್ ಮಂತಿದ್ದೀನಿ ಮೂವಿ ಅಕ್ಲೇಕ್ ಬೋಡದು ಸೊ ಅಕ್ಲನ ರಿಯಾಕ್ಷನ್ ಡೇ ಹ್ಯಾಪಿ. ಈ ಪಿಲಿತ ಒಂಜಿ ವರ್ಕ್ ಇಂಡಸ್ಟ್ರಿ ಫಸ್ಟ್ ಟೈಮ್ ಅಲ್ದಿನಿ ನಮ್ಮ ಟೀಮ್ ಅಂಚ ನಮ್ಮ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಎಲ್ಲ ಹ್ಯಾಟ್ಸ್ ಆಫ್. ಇದು ಸೀರಿಯಸ್ ಕ್ಯಾರೆಕ್ಟರ್ ಕೊರಡನ ಆರ್ಗಳ ಒಂಜಿ ಉಲೈ ಗೊತ್ತು ಬೋಡ ಆಮೆ ಮನ್ಪೆ ಮಾರ ಸೊ ನಮ್ಮದು ಕೊಡ್ತೇರಿ ಐಕ್ಯಾನ ಏಪಲ್ಲಾರಿಗೆ ಆಬಾರಿ ಅದುಲ್ಲ 16 ತಾರೀಕು ಬಲ್ಲೆ ತೂಲೆ ಸಪೋರ್ಟ್ ಮಾಡ್ಬೋದು. It is a pure content oriented cinema, so please do come and watch in large number. ಅಷ್ಟಮಿಗೂ ಮಾರ್ನೆಮಿಗೆ ಬರ್ಪಿನ ಪಿಲಿಕ್ ಮಾತ್ರ ಆತು ಡಿಸೆಂಬರ್ ಬರ್ಪಿನ ಪಿಲಿ ಪಂಜಗ್ಲ ಸಪೋರ್ಟ್ ಮಾಲ್ಪ್ಲೆ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.